ಅವೇರ್ನ ದುಡ್ಡು ಬಿಡ್ತೀನಿ ಹಿಂದೇರ್ನ ದುಡ್ಡು ಬಿಡ್ತೀನಿ 5 ರೂಪಾಯಿ ಈಗ ಪಡ್ಲೆ ಡಬ್ಬಿದಿ ಏನ ಬಿಡ್ದು ಕೇಳನೆ ಕಡೆ ನಮಸ್ತೆ ಗೈಸ್ ಉಡಲ್ ದಿಂಜಿನ ಸೊಲ್ ಮೇಲು ಮಾತೆರಿಗ್ಲ ಚಾಪುರ ಬರಿಯರ ಗೈಸ್ ಇನ್ನಿ ಪೂಜೆ ಪಾರುಂಡು ಪೂಜೆ ಪೂರ ಪಿದಾರ್ದ ಸಿಂಪಲ್ ಅದು ರೆಡಿ ಆದ ಪೂಜೆ ಪಿದಾರ್ದ ಮಾಮಿ ಯಾನ ಹಸ್ಬೆಂಡ್ ಬಾಲೆ ಏತಿತ್ತು ವೀಡಿಯೋ ಮಲ್ಪರೆ ಅಪ್ಪನ ವೀಡಿಯೋ ಮಲ್ಪದ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತಿ ಇಂಕ ಸಪೋರ್ಟ್ ಮಲ್ಪಲ ಗೈಸ್ ಈ ಶೋಕದ ಪೂ ಹತ್ತುಂಡು ದಾಸವಾಳ ಮುಜಾರಿ ಬಿದ್ದಾಡ್ನೇನಾ ತಕ ಡ್ರೆಸ್ ತಕ ಅಂಚಿ ಬೋ ಡ್ರೆಸ್ ತಕ ಬಾಬಾದ ಡ್ರೆಸ್ ತಕೆ ಓ ಶೋಕುಂಡ್ ಡ್ರೆಸ್ ಬಾಬಾದ ಶೋಕುಂಡೆ ಗೈಸ್ ಗಾಡಿ ಉಂತಾಯ ತಲೆ ಪೆತ್ತಲು ಬರುಲ್ಲ ದೇವಸ್ಥಾನ ಮತ್ತೆ ಬಾಲೆಂಪತ್ತಲ್ಲೆ ತಲೆ ಹಸ್ಬೆಂಡ್ ಎದುರು ಪೋಂದುಲ್ಲೇರು ಮತ್ತೆ ಬತ್ತನಾತಿ ಜರ್ಸಿ ಪೆತ್ತಲುಲ್ಲ ಮೂಜಿ ದುಂಬು ಬಂಡ ದುಂಬು ಆನ ಬುಲಿಪ್ಪೆ ಬುಲಿಪ್ಪು ಪೋಯಿ ಪೋಯಿ ದೇವಸ್ಥಾನಲ್ಲೇ ಪೋನಲ್ಲ పోయి అందు ఇక్కడ ಮಸ್ತ್ ಜನ ಇತ್ತೀರಿ ಗೈಸ್ ಅಂಚ ಪಾರ ಇಚ್ಚಿವ್ಲೈ ಇತ್ತೆ ಪೋಂದುಲ್ಲ ತೇರ್ಲಿ ಇಜ್ಜಿರು ಜನ ತುಲೆ ಕೈ ತಲ್ದ ಚಪ್ಪ ದೇವೇರೇನ ತುಲೆ ಗೈಸ್ ಬೇರೆ ವಾಪಸ್ ಪೋಂದಿಲ್ಲ ತುಲೆ ಶೋಕುಂಡು ಇಂಕ ಫಸ್ಟ್ ಟೈಮ್ ಬರ್ತೀನಿ ದೇವಸ್ಥಾನ ಇಡೀ ದೇವಸ್ಥಾನ ಹೋಗಿದ್ದಾರಾ ಯಾನ್ ಫಸ್ಟ್ ಟೈಮ್ ಬರ್ತೀನಿ ಇಡೀ ದೇವಸ್ಥಾನದಲ್ಲಿ ಶಾಲೆ ಬಂದಿಟ್ಟು ನೋಡಿದ್ ನಾನು ಯಾನ್ ಫಸ್ಟ್ ಟೈಮ್ ಯಾನ ಬಾಲ ನಾಗದೇವರ ನಡೆ ಪೋಯ್ ಅವೇರ್ನ ದುಡ್ಡು ಬಿಡ್ತೀನಿ ಹಿಂದೇರ್ನ ದುಡ್ಡು ಬಿಡ್ತೀನಿ 5 ರೂಪಾಯಿ ಈಗ ಪಡ್ಲೆ ಡಬ್ಬಿದಿ ಏನ ಬಿಡ್ದು ಕೇಳನೆ ಕಡೆ अमीते अक्षताः इमानि वः प्रसादपत्रपुष्पाणि गन्धारिसकलाराधनैः सुवर्जितम्
ನಿಗ್ಲೀನೆ ಗಲಾಟೆ. ಗ್ಲಾಸದಲ್ಲಿ ದೇವಸ್ಥಾನದ ಚಿತ್ರಾನ್ನ ಮುಟ್ಟರ್ಚಿ ಬಲ ಬಾ ಇದೇನೆ ದೇವಸ್ಥಾನದ ಚಿತ್ರಾನ್ನ ಇಂಚ ಉಂಡ ದೇವಸ್ಥಾನ ಪೊಯ್ ಲೆತ್ತೊಂದುಲ್ಲೇರು ಪೊಯ್ಯ ಪೊಯ್ ಒನಸು ಪೊಯ್ ಅಂದಿತ್ತೆ ಪುರ್ತಾನಾಗ ತಗೊಂಡಿಲ್ಲ ಒನಸು ಬೋಂದುಲ್ಲ ಪೊಯ್ ಪೊಯ್ ಒನಸು ಪೊಯ್ ಲೆತ್ತೊಂದುಲ್ಲೇರದ ಕಾರ್ ಬೆಚ್ಚಪ್ಪನ ಮಗ ಕೈ ದಕ್ಕರ ಒಂದು ಏ ಬೆಚ್ಚ ಒಂದುಂಡಿ ಪಾಪ ಇಂಬೇಗ ಸೇಬ್ ಬರ್ಚಿಗೆಯ ಹಿರೇಪುರ ಪಾಡ್ದ ಒಣಸ್ ಇರವರಸಿದ್ದಾರೆ ಬಾಪ ಇರವರಸ್ వచ్చాವ ಒಣಸದ್ರ ಬಳಸ ಬಾಬಾ ಬಾಬಾ ಬಾಬನ್ಲ ತಂಡಿನಿ ಅನ್ನು ಅಂಜಿರೆಟ್ ನುಕ್ಕೆ ತಂಚನ ನುಕುಂದ್ಲಿ ಚಟ್ನಿ ಉಪ್ಪಾಡು ಕೋಶಂಬರಿದ ಒಂದು ಗ್ಲಾಸ್ ನೀರು ಅಪ್ಪ ನೀರು ಕೊಡ ಎಂತ ಬೇಡ ಒನಸ್ ಮಗ ಮಸ್ತ್ ಐಟಮ್ ಉಂಟು ಒನಸ್ ಮಲ್ಪು ಸಾರಿ ಒಟ್ಟಿಗೆ ಒನಸ್ ಅನ್ಪಡ ಶುರು ಮಾಡಿದ್ರೆ ಸಾರಿ ಇದ್ದೆ ಟಿಫಿನ್ ಸಾರ್ ಬೈದ್ದಿಜಿ ಅಪ್ಪಲ ಅಪರೂಪ ರೆಡಿ ಆಯ್ತು ಬಾಬಾ ಗಬ್ಬುನ ಬಾಬಾ ಗಬ್ಬುನ ಬಾಲ್ ಗಬ್ಬುನ ಬಾಬಾ